ಅಂತ ಪೋಯ ಬಜೆಗೊಲಿ ಇರ್ಬೋದು ಎರ್ಲೇನ್ ತೂನಾನೆ ಇಂಕು ಎರ್ಗಿಡವನು ಬೊಡ್ಚಿಂದಾಂಡು ಒಂದಾಯ್ಜಿ ಎರ್ಲೇನ್ ತೂದು ನಾಗರಾಜಲ್ಲ ಅವಳ ರಡ್ಡ್ ಫುಲ್ ಒಂಜಿ 407 ಫುಲ್ ಉಲ್ಲ ಬತ್ತದು ಅವು ಬಾರಿ ತೋರ ಬಾರಿ ಸೈಜ್ ಒಂಜಿ ಕಣ್ಣದಲ್ಲ ಕಾಟಿ ಇರ್ಲು ಕಟ್ಟದು ಉಂತಾದಿರಿ ಅನ್ಪೋನ ಕಟ್ಟೋಡತ್ತೆ ಲುಂಗಿ ಮತ್ತೆ ಕೊರಿಯರ್ ಎಂಕ್ ಲುಂಗಿ ಕೊರ್ನಲ್ಲ ಓಲ್ ಅಜ್ಜಿ ಮೂವಾಪುಜಿ ಕಾರು ಪುರ ಪೋಡಿದೆ ಜನ ಉಂಡು ಒಂಜಿ 2,000 ಕುದಿಕ್ ಅಡಿಗೆ ಪೋಂಡು ಎಂಕ್ ಪಾರನೆ ಆಯ್ತು ಏರುನು ಮರ ಬುಡ್ಲೆ ಬಂಡೇರು ನುಗ್ಗೊಟ್ಟೆ ಇಪ್ಪಾಡು ಒಂದು ಹೋಟೆಲ್ ತೋರಾಡೆ ಭುವನೇಶ್ವರಿ ಹೋಟೆಲ್ ಮತ್ತೆ ಪೋಯ ಗೋಳಿ ಬಜೆ ಅಡೆ ಪೋದು ಪುಗೇಲು ಪುರ ಕೈ ಬಾಡಿಯರು ಚಾ ಬೊಂಡ ಪುರ ಪರ್ಪಾಯರು ಆನ್ ಕಟ್ಟು ನೀರು ಬುಡಿ ಬಂಡೇರು ಯಾನ್ ಮೂಲೆ ಬಿಡ್ಪುಣು ಓಲು ಬುಡಿ ಬಣ್ಣಗೆ ಮೂಲೆ ಬಿಡ್ಪುಣು ಹೆಂಗ್ ಗಂತಡೆ ಹೆಂಗ್ ಪಾರನೆ ಆಪುಜಿ ಕಾರೇ ಬರ್ತೆ ಇರ್ನ ಹೊರ ಇರ್ನ ಕೈಡ್ದಲ್ಲ ನಾಯರ್ಗೆ ಏರ್ ಪೋಂಡ ನೆಕ್ಸ್ಟ್ ಜನ ಚೇಂಜ್ ಆದಾಂಡ್ ಆಯ್ನ ನಾಪು ಜಾಯಕ್ಕೆ ಅಂಚ ದುಂಬೂರು ಅಂಚೆ ಜಾಯ ತೂಕ ಒಂಜಿ ಕಂಬಳ ಐತೆ ಸೋತುನೆಲ್ಲ ನೆಕ್ಸ್ಟ್ ಕಂಬಳ ಆಯನನಿ ಕೊಡ್ಪೇದೇರು ಬಲ್ಲಪುರ ಇತ್ತೆ ಪುರ ಅಂಚೆ ಇತ್ತೆ ಪುರ ಇತ್ತದ ಹೊಸ ನೆಕ್ ಪುರ ಸಾಲಿ ಅಂದ್ರೆ ಬಾರಿ ಅರ್ನ ಆರೆಗೆ ಒಂದು ಭೇದ ಭಾವ ಮತ್ತೆ ದಾಲಚ್ ಅಂಚ ತಿನಸ್ಮ ಉನಸ್ ಮಾಲ್ಪುಣ ಎಪ್ಪುಣ ಬತ್ತುನ ಪುರ ಒಟ್ಟಿಗೆ ಪೋಪುಂಡ ಓಡೆ ಪೋಪುಂಡಲ್ಲ ಅಂಚ ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತು ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು ವಾಯ್ಸ್ ಪುತ್ತೂರು ತೋಂದಿಪ್ನ ಮಾತಾ ವೀಕ್ಷಕರಿಗಳ ನಮಸ್ಕಾರ ವೀಕ್ಷಕರೇ ನಮ್ಮನಿ ವೇಣೂರು ಮೂಡ್ಕೊಂಡಿಡಲ್ಲ ನಮ್ಮೊಟ್ಟುಗುಳ್ಳರು ಕಂಬಳ ಕೊಟ್ಟದ ಅನುಭವಿ ಹಿರಿಯ ಓಟಗಾರರು ಅಳದಂಗಡಿ ಸತೀಶ್ ದೇವಾಡಿಗೆರೆ ಬಲೆ ಆರಡ ಪಾತಿರ್ದು ಆರ್ನ ಕಂಬಳ ಜರ್ನಿ ದಾಯ್ತೊಂಡು ಐನ್ ತಿರಿಯನ್ನು ಬರ್ಕ ನಮಸ್ಕಾರ ಸತೀಶ್ ನಮಸ್ಕಾರ ಎರಡ ದುಂಬರ ಪಾತಿರ್ದಿತ್ತ ಅವಂತ ಎಲ್ಲೇ ವಿಡಿಯೋ ಆದಿತ್ತು ಅಂತ ಇರ್ನೊಂಜಿ ಕಂಬಳದ ಜರ್ನಿದ ಬಗ್ಗೆ ಡಿಟೈಲ್ ಅದು ಕಂಡಡೆ ದಪ್ಪನ ಕಂಡಡೆ ಒಂಜಿ ಪಾತಿರ್ಗ ಅಂದ್ ಅಂಚ ಪನ್ಲೆ ಇತ್ತೆ ಫಸ್ಟ್ ಗೆ ಈರ್ ಎಂಚ ಕಂಬಳ ಕ್ಷೇತ್ರಕ್ಕೆ ಬರ್ತಾರೆ ಏರ್ನೇರು ಫಸ್ಟ್ ಗಿಡ ಕಂಬಳ ಯಾನ್ ಬತ್ತನ ಮಂಡ ಎಂಕ್ ದಪ್ಪುನಾಗನೆ ಎರುಗಿಡ ಅವಳು ದಪ್ಪದೇ ಅಭ್ಯಾಸ ಮಾಡ್ತದ ಕಂಬಳ ಬೈದ ನಾನು ದಪ್ಪುನಾಗನೆ ಇಂಚ ದತ್ತದ ಬುಡ್ದೋರ ಗಿಡ್ಪುನು ಅಂಚ ಯಾನ್ ಒಂಜಿ ದಪ್ಪರ ಒಂಜಿ ಇಲ್ಲಡೆ ಸೇರ್ದಿತ್ತೆ ಅವಳು ಎಲ್ಲೆ ಪೇರು ದಪ್ಪರ ಸೇರ್ನಾಗ ಅವಳು ಮುಜಿ 4 ಜೊತೆ ಇರ್ಲಿತ್ತ ಎಡ್ಡೆ ದಪ್ಪರ ಬೀಸ ಓಪನ್ ಇರ್ಲಿ ಅಂದಪ್ಪನು ಎದುರುಡು ಪೋರ ಬೀಸ ಒಯ್ತು ಪೋಪದೆ ಐನ್ ಬೊಕ್ಕ ದತ್ತ ಬುಡ್ದೋರ ಗಿಡ್ಪಾರ ಅಂಚ ಆ ಗಿರ್ಪುನಾಗಲ ಇಲ್ಲಲ್ ದಾಕಲ್ದಾಲ ಗಿರ್ಪೋಡ್ಚಿಂದ ಎಂಕ್ ಹೊರಳ ಪಣದಿಪ್ಪ ಐದ್ ಬೊಕ್ಕ ಏರು ಗಿಡವರ ಎಂಗ್ಳು ಈ ಅಷ್ಟೇಮಿದಪ್ಪ 100 ಮೀಟರ್ ಪೂರ ಪಾರ್ ಒಂತಲ್ಲ ಆಯ್ಕೆ 100 ಎನ್ನೋರಿ ಫ್ರೆಂಡ್ ಇತ್ತೆ ಬಾಬುಂದು ಆಯ್ಲ ಎಲ್ಲ ಆಯ್ ಫಸ್ಟ್ ಅಂಡ್ ಸೆಕೆಂಡ್ ಅವಂತ ಮಾತೇರಾನೆ ನಿಗ್ಲೆ ಎರುಗಿಡವಲ್ಲಿ ಮಾರೆ ಬಲಿಪಾರ ಎಡ್ಡೆ ಮಿತ್ತಿರು ಬರ ಬಂದಿರ ಆಯ್ಕೆ ಆ ಬಂಡೆ ಮಿತ್ತಿರು ಬಲಿತಂದ ಕಂಬಳಾಡ್ ಬಲಿಪಾರ ಆವು ಮಾ ಅಂದ್ ಮಾರೆ ತೂಲೆ ಪಂಡದ ಎಂಗ್ಲ ಸೋಮನಾಥ್ ಬಂಗೇರ್ ಇತ್ತೇವ್ರಿ ಆರ್ ಬಂಡೇರು ಈ ಬಲ್ಪುಂಜದ ಎರ್ಲೇನು ಎರ್ಲುಲ್ಲ ರಡ್ಡೇನ ಜೋಸಿನ ಹೊರ ಏನ್ ಪನ್ ಪ್ಯಾರಡ ನಿಕ್ಲೋರ ಪೋಲೆ ಅಡ್ಡೇನು ಅಂಚ ಒಂಜಿನ ಪಂಡೇರ್ ನಿಗ್ಲು ಕುದಿಕ್ ನಿಗ್ಲೋರ ಮೊಡಂತೆ ಆಡ್ಬೋದು ಉಂತ್ಲೆ ಅಲ್ಪ ಬರ್ಪುನು ಟೆಂಪ ಹೆಡ್ ಪೋಲೆ ಅನ್ ಪಣದಿಪ್ಪ ಅಂಚ ಪೋಯ ಪೋದನ ಅಲ್ಲಿ ಮೊಡಂತೆ ಆಡ್ ಒಂಜಿ ಕುದಿ ಕರೆ ಇತ್ತು ಪೋತುನಾಗ ಒಂದು ಮುರೋಟ್ ಮಲ್ದ ಅಪ್ಪಗೆ ಯಾನ್ ಪಂಡೆ ಆಡ ಪಂಡೆ ಯಾನ್ ಇನಿಗಿಡ ಒಂಜಿ ಜೋಸಿಡ ಪಂಡೆ ಈ ಗಿಡ ಅವನ ಆಯ್ ಅಂಗಿ ಬರೋದೆತ್ತೆ ಆಯ್ನ ಯಾನ್ ಪಂಡೆ ನಿನ್ನ ಅಂಗಿ ಅನ್ಪಾತೊಂದು ಮೇನಿ ಎರುಗಿಡ ಒಂಜಿ ನೆಟ್ ಪಂಡೆ ಓಕೆ ಯಾನ್ ಆಯ್ನ ಅಂಗಿ ಉಂಟು ಪಾತಂಡೆ ಆಯ್ ಗಿಡ ಎಲ್ಲ ಹಾಕಿ ಎರು ಬಾರಿ ಸೋಕ್ ಪಾರನು ಅಂಚ ಆಯನ ಗಿಡ ಅಂಚ ನೆಕ್ಸ್ಟ್ ಎಂಕ್ಲ ಆಂಡ್ ಯಾಲ್ನ ಗಿಡದ್ವೆ ಮಾರೆ ಅಂದ ಗಿಡದ ಐದು ಆಯಕ್ಕ ಏಲ್ನ ಗಿಡದ್ವೆ ಬೊಕ್ಕ ಬೋಲಂತುರ್ದ ಕಂಬಳಡ್ ಮೂಜಿ ಪಾಸ್ ಇತ್ತೆ ಮೂಲ ನಮ್ಮ ಕಂಬಳಡ್ ರಡ್ಡ ಅದೇ ಜತ್ತನವರ ಜತ್ತನ ಚಾನ್ಸ್ ಇಲ್ಲ ಬೋಲಂತುಡ್ ಅಂಚತ್ ಜತ್ತನ 2 ಸತಿ ಗಿಡ ಬೊಕ್ಕರ ಚಾನ್ಸ್ ಅಂಚ ಅವ್ಳು ರಡ್ಡ ಚಾನ್ಸ್ ಅನ್ನಾಗ ಯಾನ್ ಪಂಡೆ ಆಡ ಒಂಜಿ ಸುತ್ತಿ ಯಾನ್ ಗಿಡವೆ ಕುದಿ ಗಿಡ ನೇರ್ಲೆ ಬೋಲಂತದ ಕಂಬಳಡ್ ಯಾನ್ ಪಂಡೆ ಒಂಜಿ ಸುತ್ತು ಯಾನ್ ಇತ್ತೆ ಗಿಡವೆ ಯಾನ್ ತಲೆಟೆ ಅಂಗಿದೆತ್ತದಿ ಅಲ್ಪ ಜತ್ತನ ಸತ್ತು ರಡ್ನೆ ಸುತ್ತು ಯಾನ್ ಗಿಡ ಚಾನ್ಸ್ ಟೈಮಿಂಗ್ಸ್ ಬೊಕ್ಕ ಕೂಡ ರಡ್ನೆ ಟ್ರಯಲ್ ಜತ್ತ ಲೆಕ್ಕ ನಾಯನೆ ರಡ್ನೆ ಟ್ರಯಲ್ ಯಾನ್ ಗಿಡ ಅವನು ಏನ್ ಒಂಜಿ ಮುಕ್ಕಾಲ್ ಮುಟ್ಟ ಪಾರದು ಬಿಡ್ಪೇದೆ ಒಂದಿಜ್ಜ ಶುರು ಅದೇ ಬೊಕ್ಕ ಲಾಸ್ಟ್ ಚಾನ್ಸ್ ಗಾಯನ ಗಿಡ ಅವೇ 22 23 ಅವೇ ಟೈಮ್ 22 ಬೊಕ್ಕ ಕಟ್ಪಾಡಿ ಮುಲ್ಕಿ ಒಂದು ಕಂಬಳಡ್ ನಾಯರ್ದೇ ಭಾಗ ಇಚ್ಚಿ ಕನಪಲ ಎಲ್ಲ ಬಲ್ಲುಲ ಮಾತ್ರ ಅಡ್ಡಪಲ ಎಲ್ಲ ನಾಯರಿಜ್ಜ ಅಪ್ಪಗ ಏನ ಮಂಡೇರ್ ಪಂಡ ಕುದಿ ಗಿಡ ಪರುಂಡೆ ಅನ್ನ ಅವಳು ಒಂದು ನಾಯರಿಜ್ಜತೆ ಅಪ್ಪಗ ಮಗಳು ಕುದಿ ಗಿಡವೇರು ಕುದಿ ಗಿಡ ನನಗೆ ಯಾಲ್ನ ಪೋಂತೆ ಕುದಿಟ್ಟು 2 ಸರ್ತಿ ಪಾರದ್ ಮಾತ ಅಂಚ ಕಂಬಳಾಗಿ ನನ್ನ ಪಾರೋಲಿ ಮನ್ಮನೆಕ್ ಕದ್ರಿ ಸೇಸು ಪೂಜಾರ್ನ ಇದು ಕುದಿತ ವಿಷಯ ಪಂಡ ಫಸ್ಟ್ ಗೇರ್ನ ಕುದಿತೀರಿ ಗಿಡ ನಾವೇ ಬಲ್ಪುಜದ ಏರು ಮಾತ ಕುದಿಟ್ಟು ಗಿಡದ ಬೊಕ್ಕೊಂಜಿ ಅಲ್ಪ ನಮ್ಮನ ಅರ್ತಿಲ ಮೌನಿ ಸೇರ್ನೊಂಜಿ ಏರು ಗಿಡ ಅಲ್ಪ ಒಂಜಿ ಎಲ್ಲಿಯ ಕಂಬಳಾಣ ಕೋಳು
ಸ್ವಲ್ಪ ಕೊಲ್ಪೆದ ಬಯಲ್ದಾಯ್ತೆ ಮಾಲಾಡಿ ಕೊಲ್ಪೆದ ಬಯಲ್ದಾಯ್ತೆ ಒಂಜಿ ಕಮ್ಮುಲಾಂಡ್ ಐಟ್ ಯಾರ್ನೊಂಜಿ ಏರು ಗಿಡ ಹಾಗೆ ಮೆಡ್ಲಾದನಾಗ ಅಲ್ಪ ಎಲ್ಲಿಯ ಕಮ್ಮಲ ಒಂಜಿ 4 ಜೊತೆ ಬಲ್ಲದ ಎಲ್ಲಿ ಬಲ್ಲದ ಮಲ್ಲೆಡಿ ಗಿಡ ಯಾರ್ನೇನು ಐದು ಮೆಡ್ಲಾಂಡ್ ಅಂಚ ಬೊಕ್ಕ ದೈರಾಂಡ್ ಅಂತ ಐದು ಬೊಕ್ಕ ಕದ್ರಿ ಸೇಸು ಪೂಜಾರ್ನ ಇರು ಗಿಡ ಬಲ್ಲದ ಮಲ್ಲನೆ ಐಟ್ ಒಂಜಿ 2 ಸೆಕೆಂಡ್ ಅದ ನಾನು ಮುಜಿ ವರ್ಷ ಆತು ಐದು ಬೊಕ್ಕ ಪೈಯೊಟ್ಟು ಪೈಯೊಟ್ಲ ಗೋಲ್ತ ಮಜಲ್ ನಾಯರ್ ದೇರುಲ ಪೈಯೊಟ್ಟು ಒಂಜಿ 5 ವರ್ಷ ಪೈಯೊಟ್ಟು ಫಸ್ಟ್ ಸುರುಕ್ ಮೀ ಹೆಂಗ್ ಪಂಡೇರು ಹೆಂಗ್ ಗೋಲ್ತ ಮಜಲ್ ಕದ್ರಿಲ ಗೋಲ್ತ ಮಜಲ್ ಗಿಡ ಉಂಟು ಅದಾಗ ಸಾಲಿಯನ್ ಪಾನೇರ್ದ ಕಂಬಳಡ್ ಪಂಡೇರು ಇಂದು ಬರ್ಪೆರ್ಸೆ ನೇರು ಗಿಡ ಅವ್ರು ಪಂಡದು ಒಂಜಿ 5,000 ರೂಪಾಯಿ ಅಡ್ವಾನ್ಸ್ ಇತ್ತು 5,000 ಅಡ್ವಾನ್ಸ್ ಕೊರಿಯರು ಓಲು ಪಾನೇರ್ದ ಕಂಬಳಡಿ ಕೊರ್ನನಿ ಯಾನ್ ಗೋಲ್ತ ಮಜಲ್ ದಾರಡ 11 ಕೊರಿಯ ಅದಕ್ಕೆ ಬರ್ಪೆರ್ಸೆ ನೇರು ಗಿಡ ಅವ್ರು ಪಂಡ ನೆಕ್ಸ್ಟ್ ಫೋನ್ ಮಾತ ಇಜ್ಜದೆ ಅಲ್ಪ ಅಂಗಡದಲ್ಪ ಪತ್ತು ಪಣ್ಣದ ಬೋಯ್ರು ಇಲ್ಲದಲ್ಪ ಅಂಗಡದಲ್ಪ ಬರ್ತದೆ ಎಲ್ಲ ಕುದಿಂಡಿಗೆ ಬರೋಡಿಗೆ ಓಲು ಬಜೆಗೊಲಿಡಿ ಅಂತ ಪೋಯ ಬಜೆಗೊಲಿಡಿ ಹೋದು ಎರ್ಲೇನ್ ತೂನಾನೆ ಇಂಕು ಎರ್ಗಿಡವನು ಬೊಡ್ಚಿಂದಾಂಡು ಒಂದಾಯ್ಜಿ ಎರ್ಲೇನ್ ತೂದು ನಾಗರಾಜಲ್ಲ ಅವಳ ರಡ್ಡು ಫುಲ್ ಒಂಜಿ 407 ಫುಲ್ ಉಲ್ಲ ಬತ್ತದು ಅವು ಬಾರಿ ತೋರದ್ ಬಾರಿ ಸೈಜ್ ಇರ್ಬೋದು ಒಂಜಿ ಕಣ್ಣದಲ್ಲ ಕಾಟಿ ಇರ್ಲು ಬತ್ತದು ಕಟ್ಟದು ಉಂತಾದಿರಿ ಅನ್ಪೋನ ಕಟ್ಟೋಡತ್ತೆ ಲುಂಗಿ ಮಾತ ಕೊರಿಯರ್ ಎಂಕ್ ಲುಂಗಿ ಕೊರ್ನಲ್ಲ ಓಲ್ ಅಜ್ಜಿ ಮೂವಾಪುಜಿ ಕಾರ್ ಪುರ ಪೋಡಿದೆ ಜನ ಉಂಡು ಒಂಜಿ 2,000 ಕುದಿಕ್ ಜವನಿ ಗಿಡ ತೂವಾರ ತೂವಾರ ಅದ ಬತ್ ಬಾರಿ ಯಾನ್ ಬುಡಿ ಸದನಂದೇರಿ ಎಂಕ್ಲು ಊರ್ದಾರಿ ಅಳದಂಗ ಸ್ಟ್ಯಾಂಪ್ ಪೂರ ಆರು ಪಕ್ಕ ಏಜಾಂಡು ಅಂಚ ಐದು ಸ್ಟ್ಯಾಂಪ್ ಪೂರ ಸ್ಟ್ಯಾಂಪ್ ಪೂರ ಆನ್ ಕಟ್ಟು ನೀರು ಬುಡಿ ಬಂಡೇರು ಯಾನ್ ಮೂಲೆ ಬಿಡ್ಪುಂಡು ಓಲು ಬುಡಿ ಬಣ್ಣಗೆ ಮೂಲೆ ಬಿಡ್ಪುಂಡು ಹೆಂಗ್ ಗಂತಡಿ ಹೆಂಗ್ ಪಾರನೆ ಆಪುಜಿ ಕಾರೇ ಬರ್ಪುಜಿ ಪೋಡಿ ಬುಡಿ ಬಣ್ಪನ ಆಕ್ಷನ್ ಬಂದ್ಪುಣ ಬುಡಿಯಿಂದ ನಮ್ಮ ಮೂಲೆ ಬಿಡ್ಪುಣ ಆ ಪಕ್ಕ ಬೇರೆ ಬಂಡೇರು ಈ ಬುಡಿ ಬಣ್ಣ ಮೂಲೆ ಬಿಡ್ಪುಣ ಏರು ಹಾಕ್ಲೇನು ಬಿಡ್ರ ಅಣ್ಣ ತಾನು ಅಂಚ ಮುಗಿಸುತ್ತಲೇರು ಅಡಿಗೆ ಪೋಂಡು ಹೆಂಗ್ ಪಾರನೆ ಆಯ್ತು ಏರುನು ಮರ ಬುಡ್ಲೆ ಬಂಡೇರು ನುಗ್ಗೊಟ್ಟಿ ಇಪ್ಪಾಡು ಒಂದು ಹೋಟೆಲ್ ಎತ್ತು ಬೇರೆ ಭುವನೇಶ್ವರಿ ಹೋಟೆಲ್ ಮತ್ತೆ ಪೋಯ ಗೋಳಿ ಬಜೆ ಅಡೆ ಪೋದು ಪುಗೇಲು ಪುರ ಕೈ ಬಾಡಿಯರು ಚಾ ಬೊಂಡ ಪುರ ಪರ್ಪಾಯರು ಪರ್ದು ಪಂಡೇರು ಇತ್ತವರ ಗಿಡ ಹೊಡೆ ಎಂಚಲಾವು ಮನೆಯದ್ದ ಬೆಸ್ಟ್ನೆ ಪಂಡೇರು ಬೊಕ್ಕ ಏರು ಕಟ್ಟಿಯರು ಕೂಡ ಕಟ್ಟದ್ದು ಗಿಡ ಬಂಡೇರು ಗಿಡದ ಪಾರಿ ತರ ಇರ್ತಾರೆ ಅದ್ ಬೊಕ್ಕ 4 ಸುತ್ತು ಬೇರೆ ಬೇರೆ ಗಿಡ ಬೊಕ್ಕ ಪಾರಂಡು ಆ ವರ್ಷ ಬಾರಾಡಿದ ಸುರ್ತ ಕಂಬಳದನ್ನ ಮೆಡ್ಲಾಂಡ್ ಅಂಚ ಆ ವರ್ಷ ಬೊಕ್ಕ ಮೆಡ್ಲ ಯಾಕ ಧೈರ್ಯನೇ ಅಂಡೆ ಅಂಚ ಬೊಕ್ಕ ತೊಂದ್ರೆ ಬೊಕ್ಕೊಂಜಿ ಅಂಚ ಕುದಿಟ್ಟೈತೆ ಇರ್ನ ಇಂದು ತುಂಡ ಕೆಲವರು ಬಿಡ್ತೀವಿ ಅಂದು ಇತ್ತದ ಪೊಸಿಷನ್ ಅಂಡ ಇಜ್ಜಿ ಇತ್ತೆ ಮಾತಂಡ ಎಂಚ ಗೊತ್ತಿಲ್ಲ ಇತ್ತೆ ಇರ್ನ ಹೊರ ಇರ್ನ ಕೈಡ್ದಲ್ಲ ನಾಯರ್ಗಿ ಏರ್ ಪೋಂಡ ನೆಕ್ಸ್ಟ್ ಜನ ಚೇಂಜ್ ಆದಾಂಡ್ ಆಯ್ನ ನಾಪು ಜಾಯಕ್ಕೆ ಅಂಚ ದುಂಬೂರು ಅಂಚೆ ಜಾಯ ತೂಕ ಒಂಜಿ ಕಂಬಳ ಐತೆ ಸೋತುನೆಲ್ಲ ನೆಕ್ಸ್ಟ್ ಕಂಬಳ ಆಯನನೆ ಕೊಡ್ಪೇದಿರು ಬಲ್ಲಪುರ ಇತ್ತೆ ಪೂರ ಅಂಚೆ ಇಜ್ಜಿ ಇತ್ತೆ ಪೂರ ಇತ್ತದ ಹೊಸ ನೆಕ್ ಪೂರ ಅಂಚ ಮುಲ್ಕಿಗೆ ಅಲ್ಪ ಮೆಡ್ಲ ಆತಂದು ಹೆಂಗ್ ಒಂಜಿ ಬಲ್ಲದ ಮಲ್ಲೇಟ್ ಒಂಜಿ 50 ಚಿಲ್ಲರೆ ಆತಿ ಎಲ್ಲಿ ಒಂಜಿ 10-15 ಇರುವ ಮೆಡ್ಲ ಎಲ್ಲಿ ಏಟ ಆತು ಬಲ್ಲದ ಎಲ್ಲೆಲ್ಲ ಮಲ್ಲಲ್ಲ ಯಾನೆ ಗಿಡ ಅವು ಎಲ್ಲಿ ಒಂಜಿ ಕೊಡ್ಡಿ ಎಲ್ಲ ಒಂಜಿ ಕತ್ತೆ ಗುರು ಬೆಂದ ಪುದಾರು ಅವು ಪೈರುದು ಗೊಣತ ನಾವು ದಾಲ ಸೇಪ್ ಇಜ್ಜಿ ಆಯ್ಕೆ ಒಂಜಿ ಕತ್ತೆ ಗುರು ಬೆಂದ ಪಾರ್ ಸೊಕ್ ಪಾರ ಮಲ್ಲ ಏಕಾವು ಪಾರ್ ಜೋರ ಎಂಕಲು ಕುದಿಗೆ ಯಾವ್ದು ಇಲ್ಲ ಗಿಡ ಕರೆ ಇತ್ತು ಗಿಡದ ಒಂಜಿ ದಾಸೆಯರು ತಾಡ್ದು ಬೊಕ್ಕ ಪಾರಜಿ ಕೊರ್ನೈನ್ ರಡ್ಡೆಲ್ನ ಕೊರ್ನೈನ್ ಯಾನ್ ಕರಿಂಜಿ ಕರಿಂಜಿ ಅವಳು ಪೋದು ಅವಳ ಮೆಡ್ಲಾಂಡ್ ಬಾರಿ 3 ವರ್ಷ ಅವಳ ಗಿಡ ಪಾಂಡುಲ ಮೋಡೆಲ ಬೊಕ್ಕ ಕುಂಡೋಲಿಲ ಮೋಡೆಲ ಇತ್ತನು ಬೊಕ್ಕ ಕಾಟಿಲ ಗೋಪುಲ ಇತ್ತನು ರಡೆ ಜೊತೆ ಅಂಡ ಎರ್ಲು 4-5 ಆಜಿ ಎರ್ಲು ಇಪ್ಪದ ಜಯಕರನ್ ಜಯಕರ್ ಮಾಡಿ ಬೊಕ್ಕ ಬಾಲಕೃಷ್ಣ ಗೌಡ್ರು ಇತ್ತಿರೋರು ಬಾಲಕೃಷ್ಣ ಗೌಡ್ರು ಬಲ್ಲ ಎಂಕ್ಲೋಟಿಗೆ ಇತ್ತಿರೋರು ಅವ ಕೊಂಡೊಟ್ಟು ಚೆನ್ನೆಲ್ಲ ಕಲ್ವೆ ಮೊಡೆಲ್ಲ 3 ವರ್ಷ ಐಗ್ಲೇನ್ ಗಿಡ ಯಾನ ಬಾಬುಲ ಆಯ್ ಪ್ರಸಾದ್ ಕಡಂದಲದ ಬಾಬುಲ ಗಿಡ ಅಂತ ಅಲೆಯವ್ರ ಗಿಡ ಅಂತೆ ಅವಳು 3 ವರ್ಷ 22 ಮೆಡ್ಲ ಚಾಂಪಿಯನ್ ಆತ ಚೆನ್ನಲ್ಲ ಮೊಡಲ್ ಗಿಡ ಅಂತೆ ಚೆನ್ನ ಎಂಚ ಪಂಡ ಬಾರಿ ಪುದರ್ ಎಡ್ಡೇರು ಗಿಡ ಒಂಜಿ ಎಂಚನೆ ಇಪ್ಪಡ ಗಂತರು ಬುಡಿ ಬಂಡ ಒಂಜಿ ಜಾಗ್ ಕೊರ್ಪುನು ಬಲಿಕ್ ಬಲಿಪುನು ಮತ್ತೆ ಎಡ್ಡೆ ಗಿಡ ಒಂಜಿ ಅಂಚಿನ ಕಮ್ಮಿ ತಿಕ್ಕುನು
ಅವು ಯಾನ್ ಸುರು ಕಮಲ ತೂವರ ಬೋನಾಗ ಎಲ್ಲಿ ಗಿಡ ಎಲ್ಲಿ ಗಿಡ ಒಂದು ಕಮಲದ ಮರಲು ಸಾಲ ಕಂಡದ್ ಮಾತ ಪೋಪುನತಿ ಕಮಲಾಗ ಪೋದನಾಗ ದುಡ್ಡು ಮಾತ ಲೆಕ್ಕದ ಕೊರ್ಪುನತ ಖರ್ಚಿಗೆ ದುಡ್ಡಿದ್ದೆ ಬೀಜ ಬಿಂದಾಲ ಮಾಡದ್ ಪೋಪುನು ಅಂಚದಲ್ಲ ಇಲ್ಲೆಲ್ಲ ಬಾರಿ ಒಂದು ಹುಣಸಗಳಿದ್ದೆ ಪೋದೆ ಬಾರಾಡಿ ಕಮಲಾಗ ಮತ್ತೆ ಪೋಪು ಬಾರಾಡಿ ಕಮಲ ಪೋಂದಿತ್ತೆ ಈ ಕೊಂಡೊಡ್ದ ಪೆರಂಗಾಲ್ ಕೊಣತ ನೇರ್ಲು ಇತ್ತ ಮೋಡೆ ಎಲ್ಲ ಕುಟ್ಟಿಲ್ಲ ಐಕುಲು ಮಂಜೊಟ್ಟಿಡು ಬಾರಿ ಬಲಿಪು ಬಲಿಪುನಾಗ ಯಾನೇನ ಅಲ್ಪನು ಈ ಚಿತ್ತುಬುಲಿ ರಾಸಿ ಬಾಡ್ದಿಪ್ಪೇರು ಮಲ್ಲ ಮಾರಿಯಾರ ಚಿತ್ತುಬುಲಿ ರಾಸಿ ಬಾಡ್ದಿಪ್ಪೇರು ಕಮ್ಮಿ ಅಂಚ ರಾಸಿ ಬಾಡ್ದಿಪ್ಪನೆ ನೈಟ್ ಒಂದು ಈ ಎರ್ಲಾಡೆ ಬರ್ಪಂದ್ ಹೆಂಗ್ ಗೊತ್ತುಂಡೆ ದೂರ ಬಲಿಪು ನಾವು ದುಮ್ಮ ಪೆರಂಗಾಲ್ ದಾಖಲ ಮರ ಏರು ಎಂಚ ಗೊತ್ತು ಮಂಜೊಟ್ಟಿಡು ಉಂತರೆಜ್ಜಿ ಹಾಕುನೆ ಮಂಜೊಟ್ಟಿ ಪತ್ತರ ಬುಡುಪುಜಿರ ಆಗ್ಲ ಹಾಕುನೆ ದೂರ ಬಲಿಪರ ಫಿನಿಶಿಂಗ್ ಮಲ್ಪದೆ ಅಂಚ ಮಲ್ಪನೆ ಯಾನ್ ಐಟೆ ಉಂಟು ನಾವು ಐಟೆ ಪತ್ತದ ಪೂರ ಚಿಲ್ಲೇರಿ ಬಿಲ್ಲೇರಿ ಹಾಪುನದ್ದು ಐದು ಒಂಜಿ ಎರಡು ಮೂಜಿ ಪತ್ತೊಂದು ಸಾಲೆ ಪೋದು ತಿಂದದು ಬರ್ತು ಗಟ್ಟಿಡು ಬತ್ತದ ಬೊಕ್ಕ ದಾಲ ತಿನ್ನೋಡು ನಿಜ ದುಡ್ಡು ಅಂಚನೆ ಇಪ್ಪುಂಡೆ ಅಂಚ ಎಲ್ಲೇ ಗಿಡ ನೀರು ನೆನಪುಂಡೆ ಅಪ್ಪಗ ಕೊಂಡು ಕರ್ನನ್ನೆ ಭಾಸ್ಕರನ್ನೇ ಭಾಸ್ಕರನ್ನೇ ಗಿಡ ಬೇಜಾವರ ಭಾಸ್ಕರ್ ಕೊಂಡೊಟ್ಟದ ಬೊಕ್ಕ ಓಡೆ ಪೋಯರು ಇಂದು ಕೊಂಡೊಟ್ಟು ಗಿಡ ಕೊಂಡೊಡ್ದು ಐದ್ ಬೊಕ್ಕ ಯಾನ್ ಕೂಲೂರು ಪೊಯ್ಯಲ್ಲ ಗಿಡ ಬೊಕ್ಕ ಮಕ್ಕಳನ್ನ ಅಂಬೋಡಿ ಮಾರಿ ಬೊಕ್ಕ ನಮ್ಮನ ಮಮ್ಮತ್ ಜಯಸೆಟ್ರೇನ 3 ವರ್ಷ ಬೆಲ್ಲದ ಎಲ್ಲಿಟ್ಟು 3 ವರ್ಷ ಎಲ್ಲ ಸೀರಿಯಸ್ ಅಂದ್ರೆ ದಡ್ಡು ಅಂಬೋಡಿ ಮಾರಿಗ್ಲಾಂಡು ಎಲ್ಲಿಟ್ಟು ಮಮ್ಮತ್ ಜಯಸೆಟ್ರೆಗ್ಲಾಂಡು ಏರು ಪಾಂಡು ಇತ್ತು ಮಮ್ಮ ಸೆಟ್ರೆ ಪಾಂಡು ಬೊಕ್ಕ ಅವಳು ಬೇರೆ ಅಂಬೋಡಿ ಮಾರದಾರ್ಡ ಅವು ಇತ್ತು ಬಟ್ರನ ಅವು ಮಮ್ಮತ ನಡೆಯಿತ್ತು ಎಲ್ಲ ಜಯಕರನ ಗಿಡ ಅಂತ ಬೊಕ್ಕ ಕುಟ್ಟಿರಿ ಅವಳು ಅಂಬೋಡಿ ಮಾಡಿತ್ತು ಎಲ್ಲಿ ಇಟ್ಟು ಬಟ್ರ ಕುಟ್ಟಿ ನಡೆ ಕೊಟ್ಟಿತ್ತು ಗಿಡ ನಂದಲಿಗೆ ಕುಟ್ಟಿ ಚಾಂಪಿಯನ್ ಕುಟ್ಟಿ ಹೈಯೆಸ್ಟ್ ಮೆಡಲ್ ಮಾಡ್ತಾನ ವಾ ಟೀಮ್ ಬುಕ್ಕ ಓ ಏರು ಎಂಕೆ ಹೈಯೆಸ್ಟ್ ಪೈಯುಟುಡೆ ಮುಲ್ಕಿಡೆ ನಾಗರಾಜ ಬೊಕ್ಕ ಎಲ್ಲಿ ಇಟ್ಟು ಮಮ್ಮತನ ಪುತ್ತೂರು ಮಮ್ಮತನ ಎರ್ಲು ಎಲ್ಲಿ ಹೈಯೆಸ್ಟ್ ಮೆಡಲ್ ಸಾಲ್ಯಾನ್ ರಿಜ್ಜೇರಿ ಆರ್ನ ಬಗ್ಗೆ ಸಾಲ್ಯಾನ್ ಬಂಡಾರೆ ಸಾಲ್ಯಾನ್ರೆ ಬಾರಿ ಆರ್ನ ಆರೆಗ್ ಉಂದಿಜ್ಜಿ ಭೇದ ಭಾವ ಮತ ದಾಲಜ್ಜಿ ಅಂಚ ತಿನಸ್ ಉನಾಸ್ ಮಲ್ಪುನು ಎಪ್ಪುನು ಬತ್ತುನು ಪೂರ ಒಟ್ಟಿಗೆ ಪೋಪುಂಡ ಓಡೆ ಪೋಪುಂಡಲ ಅಂಚ ಆನಿ ಬನ್ನ ಆನಿ ಪನ್ನ ಪಾತರಗೆ ಬಂದಿತ್ತಾರೆ ರಡ್ಡು ಮೂಜಿ ಕಂಬಳಗಳಿಗೆ ಅಲ್ಪ ಯಾನ್ ಒಂಜಿ ಐನ್ ಕಂಬಳ ಆದಲ ಐನ್ ಕಂಬಳ ಅಂಡಲೆ ಯಾನ್ ಅವಲೆ ಕುಲ್ಲೆದ್ನ ದಿನಲ ಉಂಡು ಐನ್ ಕಂಬಳ ಆದಲ ಯಾನ್ ಅಲ್ಲಿ ಕುಲ್ಲುದು ಬಾತನಲ್ಲ ಉಂಡು ಪೊಪ್ಪ ಕಮಲ ಬರುವಂತೇರು ಪೊಪ್ಪಡವನ್ ನಾಯ ಇನಿ ಬರ್ಪಿಜಲ್ಲ ಅಂತವಾರ ಅಂಚ ಒಂಜಿ ಸರ್ತಿ ಐನ್ ಕಮಲ ಅದು ಪೊತ್ತೇನು ಒಂಜಿ ತಿಂಗಳು ಇತ್ತೆ ಅವಲ್ಲಿ ಅಂಚೆ ವೇಣೂರು ಮುಡುಕೊಟ್ಟಿದ ಗಣೇಶ್ ನಾರಾಯಣ ಪಂಡಿತರ ಬಗ್ಗೆ ಪನ್ಪ್ರಾಂಡ ಇತ್ತೆ 6 ಏರು ಕೊಟ್ಟನಲ್ಪಗನೆ ಇರು ಉಳ್ಳಾರ ಆರ್ನೊಟ್ಟುಗು ಇತ್ತೆ ಮುರಾಣಿ ಇಲ್ಲ ತೂದಿತ್ತೆ ಪೂರ ಕಂಬಳಡ್ಲ ಕಾಟಿನೊಟ್ಟುಗು ಇದು ಫಸ್ಟ್ ಕೊಳಕೆಡೆ ಇತ್ತಾರೆ ಬೊಕ ನಂದಲಿಗೆ ಟೆಂಟೆಡ್ ಆರ್ನ ಬಗ್ಗೆ ಆರ್ನ ಬಗ್ಗೆ ಅಂಚನೆ ಸೇಮ್ ದಾಲ ಪಂಡ್ರೆಜ್ಜಿ ಯಾನ್ ಇತ್ತೆ ಯಾರೇಗೆ ಯಾನ ಇಲ್ಲದ ಲೆಕ್ಕ ಅತ್ತೆ ಮೂಡ್ಕೊಡಿದಾಗ್ಲೆಗೆ ಅಕ್ಲನ ಇಲ್ಲದ ಏನ ಲೆಕ್ಕ ನತೆ ಎಂಕ್ ಅಂಚ ಎರಿಗೆ ದೂರ ಆಪುಂಡು ಡೈಲಿ ಬರ್ಪ ಎಂಕೊಂಜಿ 10-15 ಕಿಲೋಮೀಟರ್ ಆಪುಂಡಿ ಒಂಜಿ 15 ಗಂಟೆ ಯಾನ್ ದತ್ತು ಬಿಟ್ಟು ಚಾ ಪರ್ದು ಸೀದ ಬುಕ್ಕನ ಇರ್ನ ದಿನಚರಿ ಅಂಚ ಪಂಡ ನನ್ನ ಇಲ್ಲ ಅಲ್ಪೋದು ತೋಟ ಉಂಡು ನನ್ನ ಇಲ್ಲ ಅಲ್ಪ ತೋಟ ಒಂದು ಪಜೀರ ರೆಸ್ಟ್ ರೆಸ್ಟ್ ತೊಂದ್ರೆ ಇದೆ ಇರ್ನ ಲೆಕ್ಕನೆ ಎರಿಗಿಡ ಆವಡ್ ಪಂಪ ಜವನೇರ್ನಕ್ಲೆ ಇರ್ದಾಯ್ತ ಪಂಪಾರ ಜವನೇರ್ನಕ್ಲ ಆವಡ್ ಪಂಡ ಅವೆ ದಪ್ಪರ ಪೂರ ಬರೋಡು ದತ್ತದ ಬೊಕ್ಕ ಏರು ತೊಟ್ಟುಗು ನಾಯರ್ ಪತ್ತರ ಏರು ಕಟ್ರ ಪೂರ ಸೇರುಂಡ ಅಪ್ಪ ಎರುಗಿಡಾರ ಕಲ್ಪರ ಬೊಕ್ಕ ಕಾಲಿ ಎಂಕ್ ಎರುಗಿಡ ಅವಡೊಂದೇ ಪ್ಯಾಂಟ್ ಪಾಡೊಂದು ಬತ್ತಂಡ ಆಪಿಂಚಿ ನಾ ಬೊಕ್ಕ ಕೆಲದಾಗ ಮೂಲ ಗಿಡ ಪ್ಯಾಂಟ್ ಪೇರು ಅಡೆ ಮೀಯಾರ್ ಕರೆತಾಡೆ ಬನ್ನಾಗ ಇನಿ ಬೊಚ್ಚಿ ಜನ ಉಂಡೆಲ್ಲ ಅಂತ ಕೊಡಿಗೆ ನಾನು ಅಂಚ ಅಂದಪ್ಪ ಅಂಚ ಬೊಚ್ಚಿ ನೀ ಬೊಚ್ಚಿ ಎಲ್ಲ ಅಂಚುಕ್ಕ ಬೊಕ್ಕ ಅವಳು ವೇನೋಡು ಅಣ್ಣ ಗಿಡ ಅದ್ವೇನೆ ಮೀಯಾರ್ಡು ಬೊಚ್ಚಿನ್ ಅಂಚ ಕೆಲವ ಅಂಚ ಅವಳು ಜನ ಇಪ್ಪು ಜರತೆ ವೇನೋಡು ಕುದಿಗಿರ್ಪುಣ್ಣ ಏರ್ಲ ಕಮ್ಮಿ ಜನ ಇಪ್ಪುನು ಮೀಯಾರ್ಡನ್ನ ಮಸ್ತ್ ಜನ ಇಪ್ಪುನದೆ ಬುಂಡ ಪನ್ಪುಜರ ಆಯ್ ಬುಡಿಯೇ ಒಕ್ಕೈತೆ ವಾಟ್ಸಪ್ ಆಡ್ಬೇರು ಪೂರ ಬೂರ್ನೇನು ಪೂರ ಅಂಚ ಅಂಚ ಜನ ಜೋಕುಲು ಅಂತೆ ಪೋಡಿಬೇರು ಒಕ್ಕ ಇಂಚ ದಪ್ಪರ ಬತ್ತದು ಇಂಚ ಎರುಟೆತು ಪೋದು ದತ್ತದ ಪೂರ ಮಲ್ತೆರ್ನ ಗಿಡವೇನೆ ಫುಡ್ ಲವೆ ಒಂಚೂರೇ ಕೊಡ್ಚನ್ನ ಒಂತೆ ಪುಗ್ಗೆರೆ ಸಿಕ್ರೆಟ್ ಕೊಂಚ ಪಾನ್ಕಿಂಗ್ ಮಾತೊಂಡೆ ಐನ್ ಪೂರ ಅಂತೆ ಕಮ್ಮಿ ಮಲ್ತಂಡ ಎಡ್ಡೆ ಆರೋಗ್ಯ ಒಂಚೂರು ಅತ್ತ ಕೆಲ ಮಲ್ಪೊಡ್ಜಿಂದ ಪಂಡ್ರ ಕೆಲವು ಸಾರಿ ಮಲ್ಪೊಡ ಆಪುನು ಅಂಚ ನಿಮಿಟ್ ಆಯ್ ಕೊಂಚ ಸಾಧಾರಣ ಮೆಡ್ಲು ಒಂಜಿ 150 ಮಿತ್ತಾದಿ
ಬಲ್ಲಡೆ ಇತ್ತಲ ಗಿಡ ಒಂದು ಇತ್ತಲ ಗಿಡ ಕಂಜಿಲೇನು ಪೂರ ಇತ್ತಲ ಗಿಡ ಕೋಶರ್ತು ಟೀಮ್ ಕಂಜಲಿತಕ್ಕೆ ಕಂಜಲಿ ಗಿಡ ಹೊಡ್ರಡ್ಡಿ ಬಿಟ್ರಜ್ಜಿ ಭಟ್ರನೆಲ್ಲ ಕಂಜಿ ಉಂಟು ಭಟ್ರನೆಲ್ಲ ಕಂಜಿಲ್ಲ ಆವಡ್ ದಪ್ಪೊಂದಿತ್ತಾರೆ ಐತ ಮಧ್ಯಡ್ಲ ಎಂಗ್ಲಡ ಒಂಜಿ ಪಾತೇರ ಗೊತ್ತೊಂದಾರು ಇರ್ನ ಒಂಜಿ ಕಂಬಳದ ಕ್ಷೇತ್ರದ ಒಂಜಿ ದಾಯ್ತ ಪೂರ ಸಾಧನೆ ಉಂಡು ಬೊಕ್ಕ ನನ್ನ ದುಂಬಗ್ ಬರ್ಪುನ ಜವನೆರೆಗ್ಲ ಎರಡು ಪಾತ್ರೆಲ್ಲ ಪಂಡರ್ ಅವತ್ತನ್ನ ದಪ್ಪುನ ತಲ ಬಗ್ಗೆ ಪಂಡರ್ ಎರೆಗ್ ಎಂಕಲ್ನ ಚಾನೆಲ್ ಪರವಾದ ವೀಕ್ಷಕರ ಪರವಾದ ಮಸ್ತ್ ಧನ್ಯವಾದ ಕಂಬಳ ಕ್ಷೇತ್ರಗ್ ಈರ್ನ ಕೊಡುಗೆ ನನಾದ ಆವಡ್ ನನಾದ ಕಂಬಳ ಕ್ಷೇತ್ರ ಬೇಲೆ ಪ್ರಸಕ್ತಿನ ದೇವರ ಕೊರಡ ಮೊನ್ನೆ ಎಂಕ್ಲ ಆಶಯ ಎಂಕ್ಲೋಡ ಪಾತ್ರ ಮಾಡ್ತದೆ ಧನ್ಯವಾದ.